ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗೆ ಸಾರದ ಪುಡಿ ಎಂಚ ಮಲ್ಪುನ್ ಪನ್ಪೆ ಆಕೆ ಏನೇನಾಗೆ ತೊಂದೆನ್ ಪನ್ಪೆ ಕೊತ್ತಂಬರಿ ಕಡ್ಲೆ ತೊಗರಿಬೇಳೆ ಮೆತ್ತೆ ಎಡ್ಡೆ ಮುಂಚಿ ಜೀರಿಗೆ ಬೇರ್ಸೊಪ್ಪು ಬೊಕ ಹಿಂಗ್ ಮುಂಚಿ ಕೆಂಪು ಮುಂಚಿಗೆ ತಂದು ಮತ್ತೆ ಫಸ್ಟ್ ಕೊಂಚ ಕಡಾಯಿ ಬೆಚ್ಚ ಮಲ್ತದು ಐಕ್ 2 ಚಮಚದತ್ತು ಮೆತ್ತೆ ಪಾಡೊಂದಿಲ್ಲ ಇತ್ತೆ ನಾನು ಒಂಚಿ 1/4 ಚಮಚದ ಎಣ್ಣೆ ಪಾಡುವೆ ಜಾಸ್ತಿ ಎಣ್ಣೆ ಪಾಡ್ನು ಬೊಡ್ಚಿ ಸರಿಯಾದ ಫ್ರೈ ಮಲ್ಪುಗ ಎಣ್ಣೆ ಜಾಸ್ತಿ ಅಂಡ ಮಸಾಲ ಮಸ್ತ್ ದಿನ ದೀವರ ಪೂಜವು ಎಡ್ಡೆ ಪೂಜಿ ಜಿಡ್ಡು ಬರ್ಪುಂಡು ಐಕ್ ನಮ್ಮ ದೀಪಿನ ಅಂಡ ಮಸಾಲ ಮಲ್ತದು ಮಸ್ತ್ ದಿನಲ್ಲ ದೀವರೆಲ್ಲ ಐತೆ ಟೇಸ್ಟ್ ಪೋಪುಂಡು ಒಂತೆ ಒಂಜಿ ವಾರ ದೀಪಿನ ಅಂಡ ನಮ್ಮ ಇಂಚ ಮಸಾಲನ್ ಕೊತ್ಕೊಡು ಮೆತ್ತೆ ಸರಿಯಾದ ಫ್ರೈ ಆವಡು ಅದಾಗ ತೊಗರಿ ಬೇಳೆ ಪಾಡ್ಗ 2 ಚಮಚದಾಗ ಇಂಚನಿಗಳು ಟ್ರೈ ಮಲ್ಪಲೆ ಬಾರಿ ಟೇಸ್ಟ್ ಆಪುಂಡು ಮಸ್ತ್ ಕಮ್ಮೆನೆಲ್ಲ ಆಪುಂಡು ಸಾರು ಮಾತ್ರ ಮಾತ ಸಾಮಾನ್ಲ ಸರಿ ಇಟ್ಟು ಪೊತ್ತುದ್ಗೆತ್ತ ನೋಡು ಇತ್ತ ಎಡ್ಡೆ ಮುಂಚಿ ಪಾಡ್ವೆ ಒಂಚಿ 15 ಆತು ಎಡ್ಡೆ ಮಲ್ತು ಫ್ರೈ ಮಲ್ಪಲೆ ಇತ್ತ ಜೀರಿಗೆ ಪಾಡ್ವೆ ಒಂಜಿ 4 ಚಮಚದ ಜೀರಿಗೆ ಪಾಡೊಂದಿಲ್ಲ ಇತ್ತನ್ ಕೊತ್ತಂಬರಿ ಒಂಚಿ 6 ಚಮಚದ ಪಾಡ್ವೆ ಕೊತ್ತಂಬರಿ ಒಂಚೂರು ಜಾಸ್ತಿ ಗೆತ್ತ ನೋಡ್ ನಮ್ಮ ಇತ್ತನ್ ಬೇರ್ಸೊಪ್ಪು ಒಂದು 10-15 ನೀರಿಗೆ ತಂದೆ ಮಾತೆನ್ನ ಸರಿಯಾದ ಮಿಕ್ಸ್ ಮಲ್ಪುಗ ಯಾನ್ ಇತ್ತೆ ಕೆಂಪು ಮುಂಚಿನ ಎತ್ತೊಟ್ಟು ಪಾಡ್ದು ಯಾನ್ ಫ್ರೈ ಮಲ್ತೊಂದಿಜ್ಜಿ ಖಾಲಿ ಸುರುಟು ಮಸಾಲ ಸಾಮಾನ್ ಮಾತ್ರ ಫ್ರೈ ಮಲ್ತೊಂದುಲ್ಲೆ ಸರಿಯಾದ ಫ್ರೈ ಆವಡು ಪಜ್ಜಿ ಬರಬಲ್ಲಿ ಮಸ್ತ್ ಟೇಸ್ಟ್ ಆಪುಂಡು ಟ್ರೈ ಮಲ್ತು ತೂಲೆನಿಗುಲು ವಿಡಿಯೋ ತಿನ್ನಗುಲು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತಾನ ಒಂಜಿ ಚಮಚದ ಇಂಗ್ ಪಾಡಿಯನೆಕ್ ಇತ್ತಾನ ಒಂದೇನ್ ಪೂರ ಪೊತ್ತುದ್ಗೆ ತೊಂಡೆ ಇತ್ತನ್ ಕೆಂಪು ಮುಂಚಿಗೆ ತಂದೇನ್ 17 ಪದ್ರಾಡ್ ಆ ಮುಂಚಿನಿತ್ತೆ ಫ್ರೈ ಮಲ್ಪೆ ಒಂದು ಮುಂಚಿ ಆತ್ ಕಲ್ಲರ್ ಇಜ್ಜಿ ಅಂಚದ್ ಮಸಾಲ ಕೆಂಪಾದ ಮಸ್ತ್ ಬೈದಿಚ್ಚಿ ಬೊಕ ಎಡ್ಡೆ ಮುಂಚಿ ಬೊಕ್ಕ ಬೇರ್ ಸೊಪ್ಪು ಪಾಡ್ನೆಟ್ ಹತ್ರದೈತೆ ಕಲ್ಲರ್ ಆತ್ ತೋಜುಚ್ಚಿ ಮಸಾಲದ ಅಣ್ಣ ಮಸಾಲ ಟೇಸ್ಟ್ ಮಸ್ತ್ ಉಂಡು ನಿಗುಲು ಇಂಚ ಟ್ರೈ ಮಲ್ತುಲೆ ಕಲ್ಲರ್ದ ಮುಂಚಿ ಪಂಡವಂತೆ ಮಸಾಲ ಜಾಸ್ತಿ ಕಲ್ಲರ್ ಬರ್ಪುಂಡು ಬೊಕ ನೆಕ್ ಮಂಜೋಲ್ ಐತೆ ಪಾಡ್ದಿಚ್ಚಿ ಯಾನ್ ಸಾರ್ ಮಲ್ಪುನ ಟೈಮ್ಗೆ ಮಂಜೋಲ್ ಪುರ ಪಾಡುವೆ ಅಂಚದನ್ ಮಂಜೋಲ್ ಪುರ ಪಾಡ್ದಿಚ್ಚಿ ಕಲ್ಲರ್ ಅಂತ ಚೇಂಜ್ ತೋಜುಂಡು ಇತ್ತೇನೊಂದು ಕೆಂಪು ಮುಂಚಿನ ಲಾಯ್ಕ್ ಆದ್ ಫ್ರೈ ಮಲ್ತಿಗೆ ತಂದೆ ಪೂರೆನ್ನ ಮಿಕ್ಸಿ ಜಾರ್ ಪಾಡುವೆ ಲಾಯ್ಕ್ ಆದ್ ನಮ್ಮ ಗ್ರೈಂಡ್ ಮಲ್ಪುಗೊಂದೇನ ಸರಿ ಪೊಡಿ ಆವಡುಂದು ಸರಿ ಅದಿ ಪೊಡಿ ಆತನೊಂದು ಸಾರದ ಪೊಡಿ ಒಂದೇನೊಂದು ಪ್ಲೇಟ್ಗೆ ಅನ್ಗೆತ್ತಂದೆ ಓಕೆ ಬಾಯ್.